ಆ ಗಣಪತಿನ ವಿಗ್ರಹ ಮನ್ಪುನಂಜಿನ ಕಲೆಗಾರಿ ದುರ್ಗಾ ಪ್ರಸಾದ್ ಆರಿಕಾಡಿ ಕುಂಬಳ ಕೈತಲ್ದ ಆರಿಕಾಡಿ ಡುಪ್ಪುನಂಜಿನ ನಮ್ಮ ದುರ್ಗಾ ಪ್ರಸಾದ್ ಮೇರೆನ ಆ ಕೈಚಲಕದ ಬಗ್ಗೆ ನಮ್ಮ ಒಂಜಿ ವಿಡಿಯೋ ಮಂತದ್ದು ನಿಕ್ಲದ ಮುದಿ ಒಂದಲ್ಲ. ಇತ್ತ ಗಣಪತಿ ಬಂತಂದಲ್ಲ ಇತ್ತೆ ಯಾನ್ ರೆಡ್ ಮಲ್ತೊಂದಿಲ್ಲ ರೆಡ್ ಮೆಗ್ಗಿ ಮಲ್ತೊಂದಿಲ್ಲ ಅಂಚ ನಿಕ್ಲ ಡಿವೈಡ್ ಅಂತ ಡಿವೈಡ್ ಮಲ್ತ ನಾಲ್ಕು ಗಣಪತಿ ನಿಕ್ಲ ನೆಟ್ಟಿತ್ತೆ ಮಲ್ತೊಂದು ಈ ನಾಗರ ಪಂಚಮಿ ಶುರು ಮಲ್ತನ ಗಣಪತಿ ಚೌತಿಗೆ ಆನಾಗ ಪೂರ್ತಿ ಹಾಕೊಂಡು ಬಂಡದು ಲೆಕ್ಕ ಅಂಚ ಚೌತಿ ಬಂದಾಗ ಒಂಜಿ ಪೂರಾಗೆಲ್ಲ ಒಂಜಿ ಖುಷಿ ಎಂಗ್ಲ ಅಣ್ಣ ಮಲ್ತೊಂದು ಇತ್ತನಾಗ ಎಂಗ್ಲು ದೂರ ಬರ್ತದ ಕಮೆಂಟ್ ಮಲ್ತೊಂದು ಇತ್ತನ ಅಂಡಲ್ಲ ಎಂಗ್ಲು ಚೌತಿ ಮನಾಗ ಒಂಜಿ ಖುಷಿಯೇ ಬೇತೆ ಒಂಜಿ ಆನಂದ ಪಂಡ್ರೆಗೆ ಇಜ್ಜ ಪೂರ ಜೋಕ್ಲೆಗ ಅಂಡಲ್ಲ ಮಲ್ಲಕ್ಲೆಗ ಅಂಡಲ್ಲ ಒಂಜಿ ಚೌತಿ ಮನ್ನಾಗ ಒಂಜಿ ಖುಷಿ.